ಇಲ್ಲಾರ ಕನನೆ ಬುಡದಿತ್ತೇರಿಗೆ ಆ ಬುಡದೀಗ ನಮಿತ್ತು ಡೌಟ್ ಬತ್ತನ್ಗೆ ಕನನ್ಯಾಗ ದಾದ ಡೌಟ್ ಬತ್ತನು ಅನ್ನಾಗ ಮೊಲೆಗೂ ಅಲ್ಲ ಕೆಬಿಗೇನು ಜಾ ಅಂದ್ ಡೌಟ್ ಬತ್ತನ್ಗೆ ಬೇ ಪರೀಕ್ಷೆ ಮಲ್ಪೊಡೆ ಎಂದು ಪಂಡ ಆಲೋಚನೆ ಮಲ್ತದು ಬಯ್ಯನಗ ಕೆಲಸ ಹೊರದು ಬತ್ತದು ಕಂಪೌಂಡ್ದ ಪಿದಾಯಿ ಜೋರ್ ಲೆತ್ತೆಗೆ ಬಯ್ಯಾಗ ಒನಸಿಗೆ ದಾದ ಮಲ್ದ ಅಂದ್ ದಾಲ ಶಬ್ದಕ್ಕೇನು ಜುಂಬ್ಯಾಗ ಸೀದಾ ಉಲಾಯಿ ಬತ್ತೆ ಕಂಪೌಂಡ್ದ ಉಲಾಯಿ ಬತ್ತದು ಜೋರ್ ಬೊಬ್ಬೆಲೆತ್ತೆಗೆ ಬಯ್ಯನಗ ದಾದ ಮಲ್ದ ಒನಸ್ಗಂದು ದಾಲ ಕೇಂಡಿಜಿ ಬ್ಯಾ ಖಾತ್ರಿಯಾಣ ಬುಡೇದಿಗೆ ಕೆಬಿಗೆ ಏನು ಜಿ ಎಂದು ಮಾಡೋದು ಉಲಾಯಿ ಸೀದಾ ಕೋಣೆದಲ್ಲ ಅಡಿಗೆ ಕೋಣೆದಲ್ಲ ಬತ್ತದ ಬಂಡೆಗೆ ನಿಕ್ ಮಧ್ಯಾಹ್ನ ಒನಸು ಬಯ್ಯನಗ ಒನಸುಗದಾದ ಮಲ್ದ ಅಂತ ಬಂದಾಗ ಮಲ್ ಜೋರ್ ಬೊಬ್ಬೆದ ಇದು ಬಂಡಲ್ಗೆ ಮೂಜಿ ಸರ್ತಿ ಬಂಡೆ ಕೆಬಿಗೆ ನಿಜಿ ಏ ಸರ್ತಿ ಬಣ್ಣ ತೂವರೆ ಬಂಡ ಮ್ಯಾಗೆ ಕೆಬಿ ಏನು ಜಿ ಎತೋ ಕರೆಕ್ಟ್ ಸಮಸ್ಯೆ ಅಪ್ಪು ನಮ್ಮನೆ ಸಮಸ್ಯೆ ಅಪ್ಪು ಒಂಜಿ ಈ ಪ್ರಪಂಚ ಅನ್ಸುದ ಒಂಜಿ ಬಾಲೆ ಸೀದಾ ಬೆಡ್ರೂಮ್ದಲ್ಲ ಬೋಂಡಿಗೆ ಅವಳು ಅಪ್ಪೆಮ್ಮನ ಆಲ್ಬಮ್ ಇತ್ತನು ಮದಿಮೇದ ಅವೇನು ಪೂರ ತಿರ್ಗಾ ಅದು ತೂಣು ಐಡ್ಬಕ್ಕ ಅಪ್ಪೆಲ ಅಮ್ಮಡಲ ಪಂಡಿಗೆ ಪಪ್ಪ ಅಮ್ಮ ಈರೊಂದು ಬೇಲ ಮಲ್ಪ್ಲಿ ಯಾನ್ ಎನ್ನ ಮದ್ಮೆಗೆ ನಿಗಲೇನು ಪನ್ಪುಜಿ ಬಂಡಿಗೆ ದ್ಯಾಗ್ ಗೆಂಡಿರ್ಗೆ ದ್ಯಾಗ್ ಬನ್ನಾಗ ಯಾನ್ ಉಲಾಯಿ ಪೋಯೆ ಕೋನೆಡು ನಿಗೆಲ್ಲ ಮದ್ಮೆದ ಆಲ್ಬಮ್ ತುಯ್ಯೆ ಆ ಮದ್ಮೆದ ಆಲ್ಬಮ್ಡು ಎನ್ನ ಫಟ್ಟ ಇಜ್ಜಿ ನಿಗಲ್ಲ ಮದ್ಮೆಗೆ ಏನ ಲೇಯ್ದು ಜಾರು ಬೊಕ ಎನ್ನ ಮದ್ಮೆಗೆ ನಿಗಲೆಂದೆ ಅಲೆಪ್ಪುನು ಒಂದು ಕೆಂಡರಿಗೆ ಒಂದು ಬಾಲೆಗೆ ಒಂದು ಮದ್ಮೆ ಆಯ್ ಬೊಕ್ಕ ಪುಟ್ಟಿದೀನಿ ಇಂದು ಗೊತ್ತುಜ್ಜಿ ಅಂಚ ನಮ ಜಗತ್ತನ್ನು ಸುಧಾರಣೆ ಮಲ್ಪುಣತ್ ನಮನ್ ಪರಿವರ್ತನೆ ಮಲ್ಪುಣ ಕೆಲಸ ಮಲ್ಪೊಡು ಈ ಒಂಜಿ ಇಂಚಿತ್ತಿನ ಮಲ್ಲ ಪ್ರಕ್ರಿಯೆ ನಮ್ಮನ್ನು ಏರ್ ಮಲ್ತು ಅಂತೇರಿ ಬಂದಾಗ ಹಿಂದೂ ಸಮಾಜಗೂ ಭಾರಿ ಮಲ್ಲ ಕೊಡುಗೆ ಕೊರತಿನ ಗುರುಕುಲ ಮಾದರಿದ ಶಿಕ್ಷಣ